ಹಲೋ ಎಂಚೆಲ್ಲರೂ ಮಾತಿರಲ್ಲ ಕಾಂಡೆ ಮಾತಿರಲ್ಲ ಸೊಲ್ಮೇನು ವೆಲ್ಕಮ್ ಟು ಮೈ ಚಾನಲ್ ನಾನು ನಿಖಿಲೆಲ್ಲ ಹೋಗಿದ ಪಪ್ಪನ ಮಗಳ ಸ್ಮಿತಾ ಶೆಟ್ಟಿ ಪಂದ ಆ್ಯಕ್ಚುಲಿ ಇನಿ ಒಂಜಿ ಸ್ಪೆಷಲ್ ಸಮ್ಮರ್ ಡ್ರಿಂಕ್ಸ್ ಮನ್ಪುಗ ಪಂದ್ ಬೆಚ್ಚ ಮಸ್ತ್ ಉಂಡು ಕೂಲ್ ಅದಾದೆತ್ತಂಡಗ ಖುಷಿ ಆಪಂಡು ಅಂಚಾದು ಯಾನೊಂಜಿ ಲೆಮನ್ ಜ್ಯೂಸ್ ಮನ್ಪುಗ ಪಂದ್ ತೋಜತ್ ಕೊಡ್ತಾರೆ ಲೆಮನ್ ಜ್ಯೂಸ್ ಪಂಡ ಒಂದು ನಾರ್ಮಲ್ ಆದ ಎಂಕಲ್ ಮನ್ಪೋದೆ ಅಂಚತ್ತು ಒಂದೊಂಚೂರು ಡಿಫ್ರೆಂಟ್ ಮಂತ್ ತೋಲೆ ಸ್ಪೆಷಲ್ ಆದ ಯಾಪಲ ಬೋರಿಂಗ್ ಆದ ಲೆಮನ್ ಜ್ಯೂಸ್ ಮಂತ್ ಬೋರ್ ಆದಿಪ್ಪುಂಡತೆ ಒಂದೊಂಜಿ ಡಿಫ್ರೆಂಟ್ ಬೊಕ್ಕ ಈಸಿಲ ಟೇಸ್ಟ್ ಶುಗರ್ ಕೇಂದ ಲೆಕ್ಕ ಟೇಸ್ಟ್ ಬರ್ಪುಂಡು ಮಂತೂಲೆ ಯಾನ್ ಎಂಚಪದ್ದು ತೋಜತ್ ಕೊರ್ಪೆನಿಕ್ಲೆಗೆ ನಮ್ಮನೆ ಇಲ್ಲಾಡ್ ಮಾತೆರೆಗ್ಲ ಒಂದು ಮಸ್ತ್ ಇಷ್ಟ ನಮ್ಮನ ಪೋಖ್ರಿಲ್ಲ ಮಂಜಿ ಗ್ಲಾಸ್ ಬರ್ಪೆ ಅಂಚಾದ ಯಾನಿಕ್ಲೆಗ್ ತೋಜಾದ್ ಕೊರ್ಪೆ ತೂಲೈತೆ ಅಂದಕ್ಕೆ ದಾದ ಬೋರ್ಡು ಪಂಡ ಒಂದು ತಾರೈ ಒಂಜಿ ಚೂರು ಪಂಡ ಒಂಜಿ 1 ಪೀಸ್ ಬರ್ಪಂಡತೆ ಆತಿಯಾವು ಆ್ಯಂಡ್ ಕ್ಲೀನ್ ಮಂತ್ ಅಡಿಟ್ ಕಪ್ಪೆ ಪುಂಡತ ಆಯ್ನ ಪೂರದಿರ್ತದೆ ಕ್ಲೀನ್ ಮಂತ್ ಇವಡು ಬೊಕ್ಕೊಂಜಿ ಒಂಜಿ 4 ಪುದೀನ ಬೊಕೊಂಜಿ ಇಂಚದಾದ ಶುಂಠಿ ಬೊಕೊಂಜಿ ಮೇನ್ ಲಿಂಬು ಲಿಂಬು ದೂತು ನೋಡು ನಾನೈತೆ ಎಂಚ ಮಾಡ್ಕೊಂಡು ಅಂತ ತೋಜತ್ ಕೊರ್ಪೆ ಮಿಕ್ಸಿಗೆ ಒಂಜಿ ಮಲ್ಲ ಮಿಕ್ಸಿ ಎದ್ದುತ್ತಲ್ಲ ಒಂಜಿ ಒಂದಟ ಅರ್ಧಡ್ ಒಂಜಿ 4 ಜನ ಕಪ್ಪುಂಡು ಜ್ಯೂಸ್ ಟೇಸ್ಟ್ ಆಪುಂಡು ಮಸ್ತ್ ಒಂದು ಕೇರಳಡ್ ಪೂರ ಫೇಮಸ್ ಕೇರಳ ಅಂಚಿ ಪೂರ ತಾರೈದ ಪೂರ ಐಟಮೇ ಜಾಸ್ತಿ ಆತ ಅಂಚದಾಗೆಲ್ಲ ಲಿಂಬು ಜ್ಯೂಸ್ಗಳ ತಾರೈ ಪಡೋರು ಒಂಟ ಡಿಫ್ರೆಂಟ್ ಟೇಸ್ಟ್ ನಿಕಲ್ಲ ಮಂತೂಲೆ ಇನ್ನೊಂಜಿ ಅರ್ಧದು ತಂದು ಇನ್ನೊಂಜಿ ಸ್ಕ್ವೀಸ್ ಮಾಡ್ತೀವಿ ಫುಲ್ ಸ್ಕ್ವೀಸ್ ಮಾಡ್ಕೊಡು ಯು ಶಟ್ ಅಪ್ ಇಂಚ ಸ್ಕ್ವೀಸ್ ಮಾಡ್ತೀವಿ ಬಿತ್ತು ಪೂರ ದೆಪ್ಪೋಡು ಬೊಕ್ಕ ಒಂಜಿ ಅರ್ಧ ಉಂಡತೆ ಅರ್ಧ ಲಿಂಬು ಪಂಡ ಸ್ಕ್ವೀಸ್ ಮಂತಾತ ಆಯ್ತು ಚೋಲಿ ಪನ್ಪೆರತಾವು ಆಯ್ಲ ಪಾಡೋಡು ನೆಕ್ಕೆ ಮಿಕ್ಸಿಗೆ ಚೋಲಿ ಪಾಡೋಡು ಸ್ಕ್ವೀಸ್ ಮಂತಿಪ್ಪತ್ತ ಇಟ್ವರಿನ ಚೋಲಿ ಒಂಜಿ ಕಾಲ್ ಪಡಿ ಅರ್ಧ ಬಿಡ್ಚಿ ಆಯ್ತಾ ಅರ್ಧ ಒಂದು ತಾರೈ ಪಂಡ ಒಂದು ಕೊಬ್ಬರಿದು ತೊನಡ್ಚಿ ಒಂದು ತಾರೈ ಐನು ಅಡಿ ಕಪ್ಪೆ ಪುಣ್ಯತ ಐನು ಫುಲ್ ಕ್ಲೀನ್ ಮಂದೀತೆ ಐನು ಕಟ್ ಮಂತ್ ಪಾಡಿ ಇಂಚ ಕಟ್ ಮಂತ್ ಪಾಡೋಡು ಫುಲ್ ಕಟ್ ಮಂತ್ ಒಂದು ಶುಂಠಿ ಒಂಜಿ ಇಂಚದಾತಿ ಯಾವು ಪಾಡ್ರೆ ಬೊಕ್ಕ ಒಂಜಿ 4 ಪುದೀನದ ಫ್ರೆಶ್ ಮಿಂಟ್ ಪಾಡ್ದು ನಾನೊಂಚೂರು ಶುಗರ್ ಪೂರ ಟೇಸ್ಟ್ಗೆ ಎಂಚ ಕೊಡಂಚ ಲಿಂಬು ಒಂಚೂರು ಜಾಸ್ತಿ ಶುಗರ್ ಕೊಡ ಚೂರು ಶುಗರ್ ಬೊಕ್ಕ ಟೇಸ್ಟ್ ಬೋಡಣ ಚೂರು ಪಿಂಚದದು ಸಾಲ್ಟ್ ಚೂರು ಅಂದಾಗ್ತದ ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಬರ್ಬೋದು ಸಾಲ್ಟ್ ಪಂಡು ಬೊಕ್ಕ ಫ್ರಿಜ್ ಇಡ್ತೀನ ಕೋಲ್ಡ್ ನೀರು ಪಾಡೋಣ ಚಿಲ್ಡ್ ವಾಟರ್ ಪಂಡ ಬಾರಿ ಶೋಕ್ ಹಾಕೊಂಡೆ ಚೂರು ಪಂಡೆ ಒಂದು ಪಂಡ ತೆರಿಯಾದ ಕಡೆ ನೋಡು ಒಂಜರ ಡ್ರೌಂಡ್ ಬತ್ತಲ್ಲ ಯಾವುದು ಮುಖಂದಕ್ಕೆ ಏತ್ ಬೋಡುತ್ತೆ ಅದು ನೀರು ಪಾಡೋಡು ಹೆಂಗೆ ಫುಲ್ ನೀರು ಪಾಡ್ದು 2 ರೌಂಡ್ಸ್ ಫುಲ್ ಯಾವ ಪಂಡ ತಾರಾಯಿ ಪೂರ ಸಣ್ಣ ಅವಳು ಲಿಂಬುಲ ಫುಲ್ ಮಿಕ್ಸಿ ಅವಳು ಗಟ್ಟಿ ಪತ್ತ ನೋಡು
ತುಲೆ ಯಾನು ಮಿಕ್ಸಿ ಮಂತ್ ಕಂತೆ ನಂಜು 4 ಜನಕ್ಕೆ ಯಾವುದು ಅರ್ಧ ಲಿಂಬು ಪಣ್ಣ ಇಂಚ ಬರ್ಕೊಂಡು ಫುಲ್ ಗ್ರೈಂಡ್ ಮಾಡ್ಪಿ ಮುಖೈತೆ ಸ್ಟೈನ್ ಮಾಡ್ಕೊಂಡಿದ್ದೆಲ್ಲ ಒಂಜಿ ಚಾದ ದಾಲ್ ಮಾಡ್ಕೊಳುತ್ತೆ ದಯಪಂಡ ಪೂರ ದಾದ ತಿಕ್ಕೊಂಡತ ತಾರಾಯ್ದ ಒಂದು ಲಿಂಬು ಪೂರ ಪೋಕೊಂಡು ಸೇಮ್ ಕೇನ್ ಜ್ಯೂಸ್ ಲೆಕ್ಕ ಕನ್ಫ್ಯೂಸ್ ಬಂತಲ್ಲ ಎರೆಗಂಡಲ ಕೇನ್ ಜ್ಯೂಸ್ ಪಂಡ ನಮಗೆ ಸೇಮ್ ಒಬ್ಬ ಟೇಸ್ಟ್ ಬರ್ಕೊಂಡು ಬರ ಟ್ರೈ ಮಂತೂಲೆ ಟೇಸ್ಟೇ ಮಸ್ತ್ ಕೇರಳ ಅಂಚಿ ಪೂರ ಪೋಂಡ ಆಲ್ಮೋಸ್ಟ್ ಪೂರ ರೆಸಾರ್ಟೆಡ್ ರೆಸ್ಟೋರೆಂಟ್ ತಿಕ್ಕೊಂಡಿದ್ಲೆ ಅಂಚಿ 2 ಪೂದಿತ್ತನಕ್ಲೆ ಗೊತ್ತಿಪ್ಪುಂಡು ಟೇಸ್ಟ್ ಮಂತು ಗೊತ್ತಪ್ಪುಂಡು ಇಂಕೆಲ್ಲ ಗೊತ್ತಿದ್ದಾಳದು ಆ್ಯಕ್ಚುಲಿ 2 years ಬ್ಯಾಕ್ ಅಂದು ಇಂಕೆ ಕೇರಳಗೆ ಇಂಚನೆ ಟೂರ್ ಹೋದಿತ್ತ ಅವಳು ರೆಸಾರ್ಟೆಡ್ ಭಾರಿ ಶೋಕ್ ಇತ್ತು ಲಿಂಬು ಜ್ಯೂಸ್ ಅಂತಾಗೆ ನಾನು ಕೇನಿ ಅವಳು ದಾದ ಪಾಡ್ದಾರಂದೆ ಸೊ ಒಂದು ಶೆಫ್ ನಾನೇ ಒಂಜಿ ರೆಸಿಪಿ ಇತ್ತಲೆ ಇಂಚ ಗ್ಲಾಸ್ ತೊಗೊಂಡು ಐಸ್ ಕ್ಯೂಬ್ಸ್ ಮಾಡೋಡೈಕ್ ಚಿಲ್ಡ್ ಅಪ್ಪರ ಮಸ್ತ್ ಟೇಸ್ಟ್ ಹಾಕೊಂಡು ಇಂಚ ಅದೇನು ಐಸ್ ಕ್ಯೂಬ್ಸ್ ಪಡೋದಿಲ್ಲ ಸಮ್ ಮಾಡ್ಬೇಕು ಐಸೇ ತಿನ್ನೋಲ್ಲಿಂದ ಹಾಕೊಂಡು ಇಂಚ ಅದು ಕೋಲ್ಡ್ ಪನ್ನಾಗೆಲ್ಲ ಟೇಸ್ಟಿ ಹಾಕೊಂಡು ಇಂಚ ಅದು ಪಡ ಚಲೋ ಎಲ್ಲೆಲ್ಲ ಒನ್ ಟೈಪ್ ಕೇನ್ ಜ್ಯೂಸ್ ಟೇಸ್ಟ್ ಹಾಕೊಂಡು ಮಸ್ತ್ ಒಂಜಿ ಲಿಂಬು ಮಿಂಟ್ ಇಂಚದೀಲೆ ಗಾರ್ನಿಶಿಂಗ್ ತಲೆ ಟೇಸ್ಟಿ ಲೆಮನ್ ಜ್ಯೂಸ್ ಡಿಫ್ರೆಂಟ್ ವೇ ಮಂತೂಲೆ ಮಾತಿರಲ್ಲ ಇಂಚಾತಂಡು ಪಂದೆ ಕೊಂಚಿ ಕಮೆಂಟ್ ಬಂದು ಪಲ್ಲೆ ಓಕೆ ಆ್ಯಂಡ್ ಟೇಸ್ಟ್ ಮಂತ್ ಪನ್ಪೆ ಎಂಚ ಉಂಡು ಗೊತ್ತೇ ಬುಜಿ ಸೇಮ್ ಕೇನ್ ಜ್ಯೂಸ್ ತಾನೆ ಟೇಸ್ಟ್ ಟ್ರೈ